ಆತ್ಮೀಯವಾಯಿನಂಚಿನ ಎನ್ನ ತುಳುನಾಡದ ಬಂಧುಲೆ ಮಿತ್ತರ್ಮೆಡಿಪುನಂಚಿನ ಬಾರ್ಕೂರದ ಭೀಷ್ಮೆ ಶ್ರೀ ಶಾಂತಾರಾಮ್ ಶೆಟ್ರೆ, ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಾಯನಂಚಿನ ಶ್ರೀ ಮಂಜುನಾಥಯ್ಯರೇ, ಶಶಿ ಬಂಡಿಮರ್ರೆ ಟೈಮ್ಸ್ ಆಫ್ ಕುಡ್ಲದ ಪ್ರಧಾನ ಸಂಪಾದಕರು, ಅಂಚನೆ ಜೈ ತುಳುನಾಡದ ವಿಶ್ವಶ್ರೀಕರೇ. ಬಂದುಲೆ ಶುರುಕಾದ ನಮ್ಮ ಮನಸ್ಸಿಗೆ ಒಂಜಿ ಯೋಚನೆ ಬರು, ಒಂದು ಬೋಡ ಒಂದು ಮಾತ ದಾಯಗು ಬೋಡು ಪನ್ಪುನ ಸಾಮಾನ್ಯವಾದ ಇತ್ತ ಬಾರ್ಕೂರಡು ಇತ್ತ ನಕ್ಲೆಗ್ಲ ಈ ಒಂಜಿ ಯೋಚನೆಯಲ್ಲಿ ಬರು. ಬಹುಶಃ ಇತ್ತ ಯಾನು ಪಂಡೊಂದು ಪೋನಾಗ ಅವಕ್ಕೆ ನಿಕ್ಲೆಗ್ ಉತ್ತರ ತಿಕ್ಕೊಂಡು ಬಂಡದೆ ಅನ್ ಭಾವಿಸಬೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಹಿಡ್ದು ಯಾನ್ ಅಕಾಡೆಮಿ ಇಪ್ಪುನಾಗ ಬಾರ್ಕೂರಡು ಒಂಜಿ ಮಲ್ಲ ತುಳುತ ಲೇಸು ಮನ್ಪೊಡು ಪನ್ಪುನು ಬಾರಿ ಮಲ್ಲ ಎನ್ನ ಆಶೆ ಇತ್ತಂದು. ಎಂಕಲ್ನ ಅಕಾಡೆಮಿ ಇಡ್ಲ ಇಕ್ಕ ಸಹಮತ ಇತ್ತಂದು. ಆಂಡ ಬೇತೆ ಬೇತೆ ವಿಘ್ನಲು ಅಡ್ಡ ಬತ್ತಂದು, ಕೊರೋನಾ ಬತ್ತಂದು, ಐಡ್ದುಂಬು ಬರ ನೆರೆ ಈ ವಿಘ್ನಲ್ ಹಿಡ್ದ ಹತ್ರ ನಮ್ಮ ಅಕಾಡೆಮಿಗೆ ಫಂಡ್ದ ಕೊರತೆ ಉಂಟು. ನಮಕ್ ಮಾಮೂಲಿ ಅದು ಬರ್ಪುನಂಚಿನ ಫಂಡ್ ತಿಕ್ಕಂದೆ ಪೋಯಿನ ಹಿಡ್ದ ಹತ್ರ ಕಿನ್ಯ ಪ್ರೋಗ್ರಾಮ್ ಮಲ್ಪರ ಎಂಕ್ಲೆಗ್ ಮನಸ್ಸಿಜ್ಜಾಂಡು ಮುಲ್ಲು ಮಂತಂಡ ಬಾರ್ಕೂರಡು ಒಂಜಿ ಮಲ್ಲ ತುಳುತ ಲೇಸು ಮನ್ಪೊಡು ಪನ್ಪುನಂಜಿ ಆಸೆ ಇತ್ತಂದು. ಆಂಡ ದುರಾದೃಷ್ಟಗ ಅವೇನು ಮನ್ಪರಾಯಿಸು ಕಡೆಕ್ ಜೈ ತುಳುನಾಡದ ಒಂಜಿ ಒತ್ತಿಡ್ದು ಏಪಲ ಒಂಜಿ ಬೇಡಿಕೆ ಇತ್ತಂದು ಎಂಕ್ಲೆಗ್ ಬಾರ್ಕೂರಡು ಒಂಜಿ ಬೋರ್ಡ್ ಪಾಡೋಡು ಪಂಡದು ಅವತ್ತ ಒಟ್ಟುಗು ಮನ್ಪುಗ ಪನ್ಪುನ ಒಂಜಿ ದೃಷ್ಟಿಕೋನ ಬೊಕ್ಕಂತ ಮಲ್ಲ ರೀತಿಡ್ ಮನ್ಪುಗ ಪನ್ಪುನ ದೃಷ್ಟಿಕೋನಡು ಎಂಕ್ಲೆಗ್ ಒಂದೇನು ಮನ್ಪರಾಯಿಜಿ ಕಡೆಕ್ ಈ ಸಾರಿ ದಾದಾಂಡಲ ಆವಡು ಮಂತದೇ ಬುಡೋಡು ಪನ್ಪುನ ಒಂಜಿ ನಿರ್ಧಾರದ ತಂದು ಶಾಂತರಾಮ್ ಶೆಟ್ರಿಗೆ ಯಾನ್ ಫೋನ್ ಮಲ್ತದ ಇಂಚ ಒಂಜಿ ಬೇಡಿಕೆ ಉಂಡು ಪಂಡದಕ್ಕೆ ಎನ್ನಾಗ ಇಮಿಡಿಯೇಟ್ ಆದಾರ್ನ ಒಂಜಿ ಆನ್ಸರ್ ಭಾರಿ ಖುಷಿತ ವಿಷಯ. ಎಂಕ್ಲೆಗ್ ತುಳುನಾಡದ ಒಂಜಿ ಸಂಪರ್ಕ ಕೊಂಡಿ ಅದು ಸೀಮೆ ದೇವೇರು ಪಂಡದ ಜನಕ್ಲೆಗ್ ಪೂರ ಅವು ತೆರಿಯೊಂದು ಪೋಪುನಂಚಿನ ಭಾರಿ ಖುಷಿತ ವಿಷಯ. ಒಂದು ಎಂಕ್ಲೆಗ್ ಭಾರಿ ಎಡ್ಡೆ ಬನ್ಪುನ ಒಂಜಿ ವಿಷಯ ಭಾರಿ ಖುಷಿಟ್ ಪಾತೇರಿಯರು ಮಂಜುನಾಥರಾಯರ್ಲ ಭಾರಿ ಖುಷಿಟ್ ನೆಕ್ ದಾದ ಮಾತ ಬೋರ್ಡು ಮಾತ ವ್ಯವಸ್ಥೆ ಮನ್ಪುಗ ಪಂಡದ ಪಾತೇರಿಯರು ಅಂಚ ಇನಿ ಒಂಜಿ ಕಾಲ ಕೂಡುದು ಬೈದಂದು ನೆತ್ತ ಮಧ್ಯೆ ಮೂಲ ಇತ್ತು ನಕ್ಲೆಗ್ ಒಂಜಿ ಕಿನ್ನೆ ಮಟ್ಟಡಿ ಅನ್ನು ತುಳು ದಯಪಂಡ ಅಕಾಡೆಮಿದ ಒಂಜಿ ಸದಸ್ಯ ಆದ ತುಳು ಭಾಷೆ ಬೊಕ್ಕ ಲಿಪಿತ ಬಗ್ಗೆ ಒಂಜಿ ರೆಡ್ ಪಾತೆರೆಯನ್ನು ಪನೋಡೆ ಹಾಕೊಂಡು ಐಕ ಒಟ್ಟುಗು ಬಾರ್ಕೂರದ ಸಂಪರ್ಕ ಅನ್ಲ ಪನೋಡೆ ಹಾಕೊಂಡು ತುಳುತ ಇತಿಹಾಸ ಬಂದಾಗ ಸುರೂಕು ನಮಕ್ ಯೋಚನೆ ಮಲ್ಪಡಾಯ್ನ ಕರ್ನಾಟಕದ ಪ್ರಪ್ರಥಮ ಶಾಸನ ಹಲ್ಮಿಡಿ ಶಾಸನ ಡಿಪ್ಪುನೇ ತುಳುತ ವಿಚಾರ, ತುಳು ರಾಜ್ಯದ ವಿಚಾರ. ತುಳುತ ರಾಜಕಾರಣಡು ಮುಲ್ಪ ಪಲ್ಲವೆರು ಈ ನಾಡಿಗೆ ದಾಳಿ ಮಲ್ತನ ಪಗ ಯುದ್ಧ ಮಲ್ತದ ಅಕ್ಲೇನು ಪಿರಗಡಪುಡ್ ನೈಕ್ ತುಳು ಅರಸರಿಗೆ ಕದಂಬ ಅರಸರು ಒಂಜಿ ಮಲ್ಲ ಒಂಜಿ ಗೌರವ ಸೂಚಕವಾದ ಹಾಸನದಲ್ಪ ಒಂಜಿ ಗ್ರಾಮನೆ ಬುಡ್ದು ಕೊರ್ಪೇರು ಹಲ್ಮಿಡಿ ಗ್ರಾಮನ. ಆ ವಿಚಾರ ಅವೇ ಟಿಪ್ಪುನು ಒಂದು ನಮಕ್ ತೆರೆದಿಚ್ಚು ಬೊಕ್ಕ ಶಾಸನಲೆಡು ಶಿಲಾಶಾಸನಲೆಡು ತುಳು ಪಂಡದ ಶುರೂಕು ನಮಕ್ ಉಲ್ಲೇಖ ತಿಕ್ಕುನೆ 10ನೇ ಶತಮಾನಡು ಬಂಕೀದೇವ ಪನ್ಪುನಂಚಿನ ರಾಜನ ಒಂಜಿ ಶಾಸನಡು ತುಳು ಪನ್ಪುನಂಚಿನ ಶಬ್ದ ಉಲ್ಲೇಖ ತಿಕ್ಕೊಂಡು ಒಂದು ಹತ್ತಂದೆ 50 ಆಜಿ ಒಂದುವೆ ತುಳು ಲಿಪಿಟ್ ಬರತನಂಚಿನ ಶಿಲಾಶಾಸನ ಎಂಕ್ಲೆಗ್ ತಿಕ್ಕದಿಂಡು 1500 ಮಿಕ್ಕದು ತುಳು ತಾಳೆ ಗ್ರಂಥಲು ತುಳು ಲಿಪಿಟ್ ಬರತನಂಚಿನ ತಾಳೆ ಗ್ರಂಥಲು ತಿಕ್ಕದುಂಡು. ಒಂದು ಧರ್ಮಸ್ಥಳ ಮಂಜುನಾಥೇಶ್ವರ ಟ್ರಸ್ಟ್ ಪೂಜ್ಯ ಕಾವಂದರವನ ರಕ್ಷಣೆ ಮಂತೊಂದುಲ್ಲೇರು ಅವು ಹತ್ತಂದೆ ತುಳು ಲಿಪಿಟ್ ರಾಮಾಯಣ ಉಂಡು, ಮಹಾಭಾರತ ಉಂಡು, ಭಾಗವತ ಉಂಡು, ದೇವಿ ಪುರಾಣ ಉಂಡು, ಮಾಮಲ್ಲ ಮಹಾಕಾವ್ಯಲ ಪುರ ರಚನೆ ಆತುಂಡು ಒಂದು ತುಳು ಲಿಪಿಟ್. ಬಹುಶಃ ಮಾಮಲ್ಲ ದುರಂತ ನಮ್ಮನ ದಾದ ಪಂಡ ಬ್ರಿಟಿಷರ್ನ ಆಳ್ವಿಕೆ ಬತ್ತುಂಡು, ವ್ಯವಸ್ಥೆಯಲ್ಲಿ ಬದಲಾವಣೆ ಉಂಡು. ಈ ಸಂದರ್ಭಡ್ ಏತೋ ಸಂಸ್ಕೃತಿಯಲ್ಲಿ ನಾಶ ಆದುಕೊಂಡು ಸಾಮಾನ್ಯವಾದ ನಮ್ಮ ಭಾಷೆ ಪಂಡ ದಾದ ಎನ್ನೊಂದು ಪಂಡ ಒಂದೊಂಜಿ ಪಾತ್ರ ಮಧ್ಯೆ ಒಂಜಿ ಸಂವಹನ ಮಲ್ಪರ ಒಂಜಿ ಮಾಧ್ಯಮ ಪಂಡದೆನ್ನು ಅಂಚತ್ತೊಂದು ಭಾಷೆ ಪನ್ಪುನವು ಐತ ಒಟ್ಟುಗೊಂಜಿ ಮಲ್ಲ ಸಂಸ್ಕೃತಿ ಇಪ್ಪುಂಡು. ಮುಂದೇನು ಇತ್ತದ ಕಾಲಡು ಮಾಥ ವಿದ್ವಾಂಸರವೇನು ಗಮನಗದೆತ್ತೊಂದು ಪ್ರತಿ ವಿಶ್ವಡು ಒಂಜಿ ಭಾಷಾ ಬೊಕ್ಕ ಲಿಪಿನ ಉರಿಪಾವಡು ಪನ್ಪುನಂಚಿನ ಒಂಜಿ ಮಾತೆರೆಗ್ಲ ಯೋಚನೆ ಬೈದುಂಡು. ಅಂಚ ಇಂಚಿನ ಶ್ರೇಷ್ಠವಾಯಿನಂಚಿನ ತುಳು ಲಿಪಿ ಬೊಕ್ಕ ಅಡಿಕು ಬರೆದುಕೊಂಡು ಒಡೆಮುಟ್ಟ ಅಡಿಕು ಬರೆದು ಪಂಡ ನಮಕ್ಕೆ ಗೊತ್ತಾವಂದನ ಮಟ್ಟಿಗೆ ಕರಿನ 4 ವರ್ಷ ಪಿರಾವು
ಮೂಜಿ ವರ್ಷ ಪಿರಾವು ಬಾರ್ಕೂರುಡು ಬಂಡಿ ಮಟ್ಟಟ್ ತಮ್ಮಣ್ಣ ಅಡಿಗೇರ್ನ ಇಲ್ಲಡ್ ತುಳು ಲಿಪಿತ ತಾಳೆ ಗ್ರಂಥ ಉಂಡು ಬಂಡದ ನಮ್ಮ ಮೇರೆ ಪತ್ರಿಕೆದಾರ ಶಿವರಾಮಾಚಾರ್ಯ ರವೆನು ತೂದು ಐತ ಒಂಜಿ ವರದಿಲ್ಲ ಮಲ್ತಿತ್ತೇರು ಆ ರವೆನ ಎಂಚ ರಕ್ಷಣೆ ಮಲ್ತಂದುಲ್ಲೇರು ಪಂಡ ಅಂಚ ಏತು ತುಳುಲಿಪಿ ಗ್ರಂಥಲು ಮೂಲಿತ್ತನ್ನ ಏತು ಮಾತ ಇತ್ತೆಲ್ಲ ಕೆಲವು ಅಲ್ಪ ಅಲ್ಪ ಇಲ್ಲಡುಂಡು ಆಂಡ ನಾಶ ಐನನೇ ಹೆಚ್ಚು ನಮ್ಮ ಒರಿತಂದನು ಭಾರಿ ಕಮ್ಮಿ ಅಂಚ ಈ ಸಂದರ್ಭಡಿಯಾನ ಒಂಜಿ ವಾಸ್ತವಿಕ ಅಂಕಿ ಅಂಶಲೆನ ನಿಕಲ್ನ ಎದುರಿಡಿದಿಯಾರ ಹೆಚ್ಚ ಮಲ್ಪ ಇನಿ ಕರ್ನಾಟಕ ರಾಜ್ಯಡ್ 142 142 ತಮಿಳು ಕಾಲೇಜುಲುಂಡು 142 ತಮಿಳು ಶಾಲೆಲುಂಡು 162 ತೆಲುಗು 162 ತೆಲುಗು ಶಾಲೆಲುಂಡಿನಿ 4000 ಉರ್ದು ಶಾಲೆಲುಂಡು ಒಂಜಿ ಗುಜರಾತಿ ಶಾಲೆ ಉಂಡು ಮಲಯಾಳಂದ 2 ಶಾಲೆ ಕೊಡಗು ಜಿಲ್ಲೆಡುಂಡು ತುಳುತ ನಮ್ಮ ಪಂಚಮಹಾದ್ರಾವಿಡ ಭಾಷೆಲೆಡು ಒಂಜಿ ಆಯ್ನಂಚಿನ ಈ ತುಳುತ ನಮ್ಮ ನಾಡಿಡು ನಮಕ್ ತುಳು ಮಾಧ್ಯಮ ಶಾಲೆಲುಂಡ ಒಂದು ನಮ್ಮ ಯೋಚಿಸಾವಡಾಯನ ವಿಷಯ ಕರ್ನಾಟಕದ ಏತು ಬೇತೆ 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 ಭಾಷೆದ ಬೇತೆ ಸಂಸ್ಕೃತಿದ ವಿದ್ಯಾದಾನ ಆಪುನಂಚಿನಕ್ಕೆ ವಿರೋಧ ಅತ್ಯಂಕಲ್ನ ಅಂಡ ನಮ್ಮ ಸಂಸ್ಕೃತಿ ನಮ್ಮ ಪೆರ್ಮೆ ನಾಶ ಒಂದುಂಡು ಮುಂದೇನು ನಮ್ಮ ಗಮನಕ್ಕೆ ದೆತ್ತೊಂದನ ಪನ್ಪುನಂಚಿನ ಮಲ್ಲ ವಿಷಯ ಅಂಚಂಡ ತುಳುಕು ದಾದ ಕೊಡುಗೆ ನಮ್ಮ ಈ ರಾಜ್ಯಗೂ ಇನ್ನು ಬೆಂಗಳೂರು ಬುಂಡ ನಮ್ಮ ತುಳುನಾಡು ಅತಿ ಹೆಚ್ಚು ಟ್ಯಾಕ್ಸ್ ಕೊರ್ಪುನಂಚಿನ ಪ್ರದೇಶ ಬೆಂಗಳೂರು ಬುಂಡ ಇಡೀ ರಾಜ್ಯದ ರಾಜಸ್ವ ಸಂಗ್ರಹ ಅತಿ ಹೆಚ್ಚು ಆಪುನಂಚಿನ ಎಂಕಲ್ನ ಕುಡ್ಲ ಬಕ್ಕ ಉಡುಪಿಡ್ದು ಅವು ನೆಲ ಮೂಲ ಇಪ್ಪು ಜಲ ಮೂಲ ಇಪ್ಪು ಮಿತ್ತದ ಆಕಾಶ ಮೂಲ ಇಪ್ಪು ಪಂಡ ವಿದೇಶಡ್ದಲ್ಲ ಎಂಕಲ್ ನಕಲು ಕೊಣತು ಕೊರಿಯರು ಮೀನುಗಾರಿಕೆ ಬಂದರು ಅಭಿವೃದ್ಧಿ ಹಿಡ್ದು ಎಂಕಲ್ನ ರಾಜಸ್ವನ ದೆತ್ತು ಕೊರಪ ನೆಲ ಮುಲ್ಪ ಇಪ್ಪುನಂಚಿನ ಶೈಕ್ಷಣಿಕ ಸಂಸ್ಥೆಲು ಧಾರ್ಮಿಕ ಸಂಸ್ಥೆಲು ಅತ್ತಿಂದ ಬೇತೆ ಬೇತೆ ಒಂಜಿ ದೇವಾಲಯಲು ಬೇತೆ ಬೇತೆ ವ್ಯವಸ್ಥೆಲು ಕೈಗಾರಿಕೆಲು ಒಂದೆಟ್ಟು ಮಾತ ಎಂಕಲು ಅತಿ ಹೆಚ್ಚು ರಾಜಸ್ವನು ಕೊರೊಂದಿಲ್ಲ ಒಂಜಿ ಮಾಹಿತಿ ಪನ್ಪುನಂಡ ಸುಬ್ರಹ್ಮಣ್ಯ ದೇವಸ್ಥಾನ ಇನಿ ಕರ್ನಾಟಕ ರಾಜ್ಯಡು ಅತಿ ಹೆಚ್ಚು ರಾಜಸ್ವ ಅಲ್ಪ ಹುಂಡಿಗೆ ಬತ್ತಿನ ದುಡ್ಡನ್ನು ಸರಕಾರಕ್ಕೆ ಸಲ್ಲಿಸವನಂಚಿನ ಕ್ಷೇತ್ರ ಅವು ನಮ್ಮ ಕ್ಷೇತ್ರ ಇನ್ನು ಎಂಕಲ್ನ ರಾಜ್ಯದ ಎಂಕಲ್ನ ತುಳುನಾಡದ ಪ್ರಾಮುಖ್ಯ ಎಂಕಲ್ನ ಒಂಜಿ ಈ ವಿಷಯ ವಿಶ್ವವ್ಯಾಪಿಯಾದ ಇಡೀ ಕರ್ನಾಟಕ ರಾಜ್ಯಡ್ ಭಾರತ ದೇಶಡ್ ಗೊತ್ತಿತ್ತುಂಡು ಎಂದು ಪಂಡದಾಂಡ ನಮಕ್ ನಮ್ಮ ರಾಜಸ್ವನೇ ನಮ್ಮ ಸುಬ್ರಹ್ಮಣ್ಯ ದೇವಸ್ಥಾನಕ್ಕೆ ದಾದ ಬರ್ಪುಂಡು ಸಂಪತ್ತು ಆ ಸಂಪತ್ತಡೆ ಇನಿ ತುಳುನಾಡದ ರಾಜಧಾನಿದ ಮುಖ್ಯ ಸೀಮೆ ದೇವರನ ದೇವಸ್ಥಾನ ಎಂಕ್ಲಾಗ ಅಭಿವೃದ್ಧಿ ಮನ್ಪರಾತು ಎಂಕಲ್ನ ಸಂಪತ್ತು ಒಡೆಗೆ ಪೋಂದುಂಡು ಎಂಕ್ಲೆಗೆ ಗೊತ್ತಿಜ್ಜಿ ನಮ್ಮ ಊರ್ದ ದೇವಸ್ಥಾನದ ಬತ್ತನ ಆದಾಯಲೆಡು ನಮ್ಮ ಮಹತಾ ದೇವಸ್ಥಾನಲೇನ ಅಭಿವೃದ್ಧಿ ಮಲ್ಪನಂಚಿನ ವ್ಯವಸ್ಥೆಗೆ ಅವಕಾಶ ಇತ್ತುಂಡು ಆಂಡ ನಮಟ ಇತ್ತಿನಂಚಿನ ಮೌಢ್ಯ ನಮಟ ಇತ್ತಿನಂಚಿನ ಜಾಗೃತಿದ ಕೊರತೆ ಹಿಡ್ದಾತ್ರ ನಮಕ್ ಗೊತ್ತಿಜಾನ್ ಹಿಡ್ದಾತ್ರ ನಮ್ಮ ಇನಿ ಈ ಪರಿಸ್ಥಿತಿಗೆ ಬತ್ತು ಮುಟ್ಟದ ಅಂಚ ಜೈ ತುಳುನಾಡು ಸಂಘಟನೆ ಅತ್ತಂದೆ ಬೇತೆ ಬೇತೆ ತುಳು ಸಂಘಟನೆಯಲ್ಲಿ ಇನಿ ಈ ವಿಷಯದ ಜಾಗೃತ ಆದ ಬೇತೆ ಬೇತೆ ಲೇಸಲೇನು ಕಜ್ಜಲೇನು ಮಂತದು ಒಂತೆ ಮಟ್ಟಿಗೆ ಮಾತೆರೆಗ್ಲ ನೆತ್ತ ಬಗ್ಗೆ ಜಾಗೃತಿ ಬರಂದುಂಡು ಬೊಕ್ಕ ಬಾರ್ಕೂರ್ದ ಮಟ್ಟಿಗೆ ಪನ್ಪುನಂದಾಂಡ ಬಾರ್ಕೂರುಡು ತುಳುವೆರ್ಲ ಉಲ್ಲೇರು ಕನ್ನಡಿಗರ್ಲ ಉಲ್ಲೇರು ಮಾಮಲ ಒಂಜಿ ಸಂಗತಿ ನೆಟ್ಟು ಪನ್ಪುನ ಪಂಡ ಮೂಲಿಪ್ಪುನಂಚಿನ ವಿಶಿಷ್ಟವಾಯಿನ ಕುಂದಗನ್ನಡ ವಿಶಿಷ್ಟವಾಯಿನ ಒಂಜಿ ಸಂಸ್ಕೃತಿ ಇಪ್ಪುನಂಚಿನ ಕುಂದಗನ್ನಡ ಮೂಲುಂಡು ಈ ಕುಂದಗನ್ನಡದ ವಿಶಿಷ್ಟ ಸಂಸ್ಕೃತಿ ಕಾಂತಾರ ಫಿಲ್ಮ್ಡೆ ಎಂಕ್ಲೆ ಗೊತ್ತಾತಂಡು ದಾದಾ ವಾ ಕಾರಣಗ್ಲ ತುಳುತ ಕುಂದಗನ್ನಡ ತುಳುನು ಬುಡ್ದು ಪೋವರೆಗೆ ಇಜ್ಜಿ ಪೋವರೆಗೆ ಆಪುನ್ಲ ಇಜ್ಜಿ ದಯಪಂಡ ಮುಲ್ತ ದೈವಾರಾಧನೆ ಮುಲ್ತದ ಆರಾಧನೆ ಪದ್ಧತಿ ಭಾಷೆಡ ವ್ಯತ್ಯಾಸ ಪಂಡ ಆ ವ್ಯತ್ಯಾಸನ ನಮ್ಮ ಗಮನಿಸೋಡು ದಾಯಗ ಕುಂದಗನ್ನಡಡು ವಿಶಿಷ್ಟವಾಯಿನಂಚಿನ ಭಾಷೆ ಉಂಡು ಅವು ದಾಯಗ ಬಂಡ ಇರಾಕದ ಪುರಾತನ ತುಳುನಾಡದ ಅಂಗ ಆದಿತ್ತನ ಹಿಡ್ದಾತ್ರ ಇಂಚಿನ ಒಂಜಿ ವಿಶಿಷ್ಟ ಸಂಪ್ರದಾಯ ಇತಿಹಾಸದ ಪುಟ ದೆಪ್ಪುನಗ ಕುಂದಗನ್ನಡ ಏಪಗಲ ಶಾಶ್ವತವಾದ ಒವೇ ರೀತಿದ ಬೇನೆ ಆವಂದೆ ಒವೇ ರೀತಿದ ಕೊರತೆ ಇಜ್ಜಂದೆ ತುಳುನಾಡದ ಅಂಗವಾದ ಮುಲ್ತ ಪೂರಾ ಸಂಸ್ಕೃತಿಲೇನು ಇನ್ನು ಕೊಲ್ಲೂರು ಮೂಕಾಂಬಿಕ ಎಂಕಲ್ನ ಕುಂದಾಪುರದ ಒಂಜಿ ಗಡಿಟ ಅಮ್ಮ ಪೋದುಲ್ಲೇರು ಆರ್ಲ ಎಂಕಲ್ನ ತುಳುನಾಡದ ಭಾಗ ಅಂಚ
ಈ ಒಂಜಿ ವಿಶಿಷ್ಟವಾದ ಸಂಸ್ಕೃತಿ ಇತ್ತಿನಂಚಿನ ತುಳು ಭಾಷಾ ಸಂಸ್ಕೃತಿ ಬುಳೆಯೋಡು ಪನ್ಪುನ ನಿಷ್ಠೆಡ್ ನಮ ಇನಿ ಒಂಜಿ ಮಲ್ಲ ರೀತಿಡ್ ಆಯ್ನಾತ್ ಎಡ್ಡೆಡ್ ಆಪಿಲಕ ಒಂಜಿ ಕಜ್ಜನ್ನು ಲೇಸನ್ನು ಮಂತ ಈ ಲೇಸು ಭಾರಿ ಸಮೃದ್ಧಿಯಾದ ಮೂಡೊಂದು ಬರ್ಪುನ ಎನ್ನ ಮನಸ್ಸಿಗೆ ಭಾರಿ ಭಾರಿ ಖುಷಿ ಕೊರೊಂದುಂಡು. ಇಂಚಿನ ಸಂದರ್ಭಡಿ ಯಾನು ನೆಕ್ ಸರಿಯಾದ ನೆಕ್ ಸಲುವಾದ ಪುಣೆಯಿನಂಚಿನ ಮಾತಾ ಜೈ ತುಳುನಾಡದ ಪದುಕೆರೆಗು ಅಂಚನೆ ತುಳು ಲಿಪಿನ ಕಲ್ಪವನಂಚಿನ ಕಲ್ಪಾದಿನಕ್ಲೆಗ್ ಕಲ್ತಿನಕ್ಲೆಗ್ ಅಂಚನೆ ಟೈಮ್ಸ್ ಆಫ್ ಕುಡ್ಲ ಪತ್ರಿಕೆ ಆರು ಇನಿ ತುಳು ಇಡೀ ತುಳುನಾಡು ಒರಿಯನ್ ಒಂಜಿ ಸಂಬಂಧ ಜೋಡಿಸಾವುಡು ಪಂಡ ಒಂಜೊಂಜಿ ಸಂಘಟನೆಯನ್ನು ಜೋಡಿಸಾವನಂಚಿನ ಒಂಜಿ ವ್ಯವಸ್ಥೆ ಒಂಜಿ ಬೇಲೆ ಮಂತ್ವೇರಂದು ಪಂಡ ಅವು ಟೈಮ್ಸ್ ಆಫ್ ಕುಡ್ಲ ಪತ್ರಿಕೆ ಆರು ಓಲು ಪೊಂಡಲ ಈ ತಾಟಿಪುರ್ನಾಗನ ಎಂಕ್ಲೆ ಗೊತ್ತಾಪುಂಡು ಅವು ಅರ್ನ ಅಕ್ಲು ಏತ್ ಒಂಜಿ ಕೊಡುಗೆ ಕೊರೊಂದುಲ್ಲೇರು ಪಂಡದು ಅರೆಗಲ ಇನ್ನು ಯಾನು ಪಂಚಲಿಂಗೇಶ್ವರ ದೇವರನ ಸನ್ನಿಧಿಡು ಆರ್ನ ಒಂಜಿ ಕಾರ್ಯ ಭಾರಿ ಎಡ್ಡೆಡ್ ನನ್ನಾತ್ ಆರ್ನ ಅಭಿಮಾನಡ್ ನನ್ನಾತು ಬಾರ್ಕೂರು ಅಭಿವೃದ್ಧಿ ಆವಡು ಪನ್ಪುನಂಚಿನ ಒಂಜಿ ಸುಗಿಪು ನದಿ ಒಂದು ಕರಿನ ಸರ್ತಿ ಎಂಕಲ್ ಮೂಲ ಬತ್ತದ ತುಳು ಭಾಷೆಗೆ ಅಧಿಕೃತ ರಾಜ್ಯ ಸ್ಥಾನಮಾನ ಕೊರುಡು ಪಂಡದ ಪ್ರಾರ್ಥನೆ ದೀದು ಒಂಜಿ ಸುಗಿಪುನಂಚಿನ ಬೇಲೆಲ್ಲ ಮಂತಿತ್ತ ಐಕು ಒಂತೆ ಮಟ್ಟದ ಪ್ರತಿಕ್ರಿಯೆ ತಿಕ್ಕದು ಆಯ್ತ ಫೈಲ್ ಒಂಜಿ ಮೂವ್ ಆಪುನಂಚಿನ ಒಂಜಿ ಪರಿಸ್ಥಿತಿಗೆ ಇನ್ನು ಬೈದಂಡು ತುಳು ಅಧಿಕೃತ ರಾಜ್ಯ ಭಾಷಾ ಆಪುನಂಚಿನ ಒಂಜಿ ಫೈಲ್ ಮೂವ್ ಆಪುನ ಅವೇ ರೀತಿ ಇನ್ನು ಡೆವಲಪ್ ಆಯ್ನಂಚಿನ ಈ ಫಾಂಟ್ ಯೂನಿಕೋಡ್ ಪಂಡ ಎಲ್ಲ ಕಂಪ್ಯೂಟರ್ ಮೊಬೈಲ್ಡ್ ಒಂದು ತುಳು ಲಿಪಿನ್ಲ ನಮ್ಮ ಟೈಪ್ ಮಲ್ತದ್ದು ಕೊಣಪುನಂಚಿನ ವ್ಯವಸ್ಥೆಗೆ ಜೈ ತುಳುನಾಡು ಸಂಘಟಕರ್ನ ಮಾತರ್ನ ಒಂಜಿ ಸಾಕಾರಡ್ ಯಾನೆ ಮುರಣಿ ಪಾಡ್ಯದಾನಿ ಐಕ ಬೋಡಾಯ್ನಂಚಿನ ದಾಖಲೆದ ಒಂಜಿ ಮಲ್ಲ ಡ್ರಾಫ್ಟ್ ಡಾಕ್ಯುಮೆಂಟ್ನ ಯೂನಿಕೋಡ್ ಕನ್ಸೋರ್ಟಿಯಂ ಕ್ಯಾಲಿಫೋರ್ನಿಯಾಗ ಕಡಪಡ್ದು ಕೊಡ್ತೆ ಒಂದು ನಮಕ್ ಭಾರಿ ಒಂಜಿ ಸಮೃದ್ಧವಾಯಿನ ಪರ್ಫೆಕ್ಟ್ ಆಯ್ನಂಚಿನ ಒಂಜಿ ದಾಖಲೆವು ನೆಕ್ ಸಲಾದ ಸಾಕಾರ ಮಲ್ತನಂಚಿನ ನೆಕ್ ಬೇಲೆ ಮಲ್ತನಂಚಿನ ರಾತ್ರಿ 9 ಗಂಟೆ ಹಿಡ್ದು 16 ಗಂಟೆ ಮುಟ್ಟ ಆನ್ಲೈನ್ ಮೀಟಿಂಗ್ ಮಲ್ತಿದ್ದು ಕೆಲವು ವಾರಡ್ ಎಂಕಲ್ ಮೀಟಿಂಗ್ ಮಲ್ತದ ನೆಕ್ ಎಂಕ್ ಒನ್ನ ಒಟ್ಟುಗಿತ್ತದು ಬೇಲೆ ಮಲ್ತನಂಚಿನ ಜೈ ತುಳುನಾಡದ ನಿಶ್ಚಿತ್ ಗೋಳಿತಡಿ ಅಂಚನೆ ಸುಮಂತ್ ಪೂಜಾರಿ ಉಲ್ಲೇರು ಹೆಬ್ರಿ ಆರು ಪ್ರಹ್ಲಾದ್ ತಂತ್ರಿ ಕಿರಣ್ ತುಳುವೇರು ಶರತ್ ಕೊಡವರು ಆರು ಮಾಮಲ್ಲ ಶಕ್ತಿ ಬೇಲದ ಪೇರವು ಶರತ್ ಕೊಡವರು ಅಂಚನೆ ನಾನಲ್ಲ ಒಂಜಿ 2 ಜನ ಉಲ್ಲೇರು ಮಾತೆಲ್ಲ ಜ್ಞಾನೇಶ್ ಉಲ್ಲೇರು ನಾವು ಮಕ್ಕಳನ್ನು ಮಾತರೆಗ್ಲ ಯಾನು ಈ ಸಂದರ್ಭಡಿ ವೇದಿಕೆಡ್ ವಿಶೇಷವಾದ ಸೊಲ್ಮೆಲನ ಸಂದ ಒಂದು ಮೂಲ ಬತ್ತನಂಚಿನ ದೇವಸ್ಥಾನದ ಟ್ರಸ್ಟಿ ನಕ್ಲೆಗ್ ಕಮಿಟಿ ದಕ್ಲೆಗ್ ಬೇತೆ ಬೇತೆ ಸಂಘಟನೆ ದಕ್ಲುಲ್ಲೇರು ಸತೀಶ್ ಕೊಡವರುಲ್ಲೇರು ತುಳುನಾಡ ಧ್ವನಿ ಪತ್ರಿಕೆದಾರುಲ್ಲೇರು ನನ್ನ ಬಾರ್ಕೂರಿನ ತುಳು ಅರ್ಥವಾಗುವಂಥ ಆದರೆ ತುಳು ಮಾತಾಡಲಿಕ್ಕೆ ಬರದಂತಹ ನನ್ನ ಆತ್ಮೀಯ ಬಂಧುಗಳು ಎಲ್ಲರಿಗೂ ಮಾತರೆಗ್ಲ ಯಾನು ಸೊಲ್ಮೆಲನ ಸಂದ ಒಂದು ಎನ್ನ 2 ಪಾತ್ರೆಯನ್ನು ಮುಗಿಪಾಗ.